ಎಲ್ಲಿತ್ತ ಮಾಡಿದ ಗುಹೆ ಮಾಡಿದ್ದೇನೆ ಬರಲಿ ಸಾವು ಲೈಟ್ ಮಾಡ್ಲೆ ಕತ್ತಲೆ ಓ ಲೈಟ್ ಮಾಡ್ಲೆ ಜಂಜಿ ಮಾಡ್ತೀನಿ ನೀನದು. ದೀತ ಓಡನ ಲೆತ್ತಂಗ ಬಂದದ ಓಡೆಗೆ ಪ್ಲೇಸ್ ಎಬ್ರಿದ್ದ ಹೊಸದು ಬ್ರಿಟಿಷರ್ನ ಕಾಲದ ಗುಹೆ ಗುಹೆ ಹೊಸ ಸಸ್ಪೆನ್ಸ್ ಗುಹೆ. ಯುವಕರಿಂದ ಮಾಟೆನೂರು ಪ್ರಯೋಗ ಹೊಸದು ಹೊಸ ಪ್ರಯೋಗ ಮಾಟೆನೂರಿನ ಪ್ರಯೋಗ. ಅಣ್ಣ ರಾಂಗ್ ಸೈಡ್ ಅಲ್ಲಿ ಪಾರ್ಕ್ ಲೈಟ್ ಹೊಡಿಯಾ ಹೊಡ್ದಲ್ಲ ನೀನು ಹೊಡ್ದಿ ನಾನು ಹೊಡ್ದೆ ಅದಕ್ಕೆ ಅದು ಆಫ್ ಆಯ್ತು. ಇತ್ತು ಏಟ್ ಸಮಯ ಅದಕ್ಕೆ ಗುಹೆಕ್ ಮಸ್ತ್ ಏತ್ನೆ ವಾಯ್ಸ್ ರಾ ಇಪ್ಪನಾಗಲ್ಲ ಪಾವಂಜ ಸಂಕ ಉಲ್ಟ ಪೋವಲ್ಲ ಅಲ್ಲ ಅಂಜ ಬರ್ತಾನೆ ತವೇರೋಡು. ಓ ಸೂಪರ್ ಬೈಕ್ಸಾ. ಓಡೆ ಓಡೆ ಬತ್ತ. ಹಾಂ ಸುಬ ಸುಬ ಇಡಿ ಇಡಿ. ಪಾವಂಜದ ಹೊಸ ಸಂಕವು ಪಾವಂಜದ ಮಿತ್ರ ಗಾಡಿ ಪೂರ ಪೋವೊಂದುಂಡು ಬುರ್ರ ಬೊಕ್ಕ ಒಂದು ಪಾವಂಜದ ದುಂಬುದ ಬ್ರಿಟಿಷರ್ನ ಸಂಕ ತುಲೆ ಫುಲ್ಲು ದುಂಬುದ ಒಂದು ಇತ್ತದ ಸಂಕ ಒಂದು ಪಾವಂಜದ ತುದೆ ಕಟೀಲ್ ಹಿಡಿದು ಬರ್ತದೆ. ಮಗಲೇ ಮಾತೈತೆ ಗುಹೆ ಓಲುಂಡುಂದ ಹುಡುಗೆತ್ತೆ ಈತಲೆ ತಂಬತ್ತದ ಕುತೂಹಲಕಾರಿ ಗುಹೆ ಮಗಲೆ ಗೋಲುಂಡುಂದೇ ಗೊತ್ತುಜ್ಜಿ. ಬಲೆ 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 ಗುಹೆ ತರ ಗುಹೆ ತರಲೇದ ಹೊರಪೆ ಬಲೆ ಓಲುಂಡನ್ನ ಗುಹೆ ಗೊತ್ತು ಜನಕ್ಕೆ ಬಲೆ ಎಲ್ಲಿತ್ತ ಮಾಡಿದ ಗುಹೆ ಮಾಡಿದ್ದೇನೆ ಬರಲಿ ನಿಕಲೆ ಗುಹೆ ತರ ಮಾಡದ ಬಲೆ ಬಲೆ ಗುಹೆ ನಿಕುಲು ಅತ್ತ ಸ್ಪೀಡ್ ಹೊಡೆ ಗೋಪಿನ್ ಗುಹೆ ಮೂಲೆದ ಅಲ ಮೂಲು ಗುಹೆ ತುಲೆ ಆ ಗುಹೆ ನೋಡು ಆ ತುಲೆ ಹೋಗೋಣ ಬರ್ತದೆ ನಾ ಬರ್ತಾನೆ ಬರ್ರಿ ಲಾಗಿ ಬರ್ರಿ ಬೋಲಿ ಅಂದೆ ಹಿಡಿದ್ರೆ ಬೋಪೆ ನೇ ಬರ್ತಾನೆ ಗುಹೆ ಬಂದಿದೆ ಲಾಸ್ಟ್ ಟೈಮ್ ಒಯ್ಪುನು ನೇಲ್ದು ಬೋಲೆ ಮೊಬೈಲ್ ಬಿಡ್ದು ಬೈತಾರೆ ಮೂರು ನೀವು ಚೂರು ಕಾಯಿ ಕೊರ್ಲಿ ಯಾವ ನಾನು ಕೈ ಚೂರು ಬಲ ಕೊರ್ನ ಮಿತ್ತು ನಾನು ತೆಗೆದುಕೋರು ಕೋಡೆ ಹೆಚ್ಚಿನ ಬೇ ನಾನು ಬರ್ಪೇನೆ ಅಂಚೆನೆ ಎಂಕ್ ಕೆಪಾಸಿಟಿ ಉಂಟು ನೇಲ್ ಬರ್ಪೆ ಯಾ ಬರ್ಪಣ ಬರ್ಚಿ ಈ ಬರೋಡು ಬಕ ಈ ಬರ್ಪೆ ಓಡು ಕೊರ್ವಾಯಡ ಈ ಒಟ್ಟೆ ನಿನ್ನ ತಪ್ಪು ನೆಕಲೆ ಬಂದು ಏ ಫಸ್ಟ್ ಯಾನ್ ಬರ್ಪೆ ಈ ಏನು ವಿಡಿಯೋ ಮಗ್ಗ ಶುಭೆ ಬೋನಲ್ಲಿ ಲಕ್ಲಿ ಯಾನ್ ಬರ್ಪೆ ಬೋರ್ಡ್ ನಮ್ಮ ಕೈ ಎಕ್ಕುಜಿ ಸಾವು ವೆರಿ ತಾಗಿನಾರೆညರ್ಕ ಬಂದು ಲಕ್ಲಿ ಎಂಚಿನ ಗುಹೆ ಮಾರೆ ಅಪ್ಪ ಸೈಡ್ ಈ ಸೈಡ್ ಪತ್ತು ಜನ ಅಪ್ಪ ಸೈಡ್ ಒಂಜಿ ಕೈ ಕೊಡ ಈ ಸೈಡ್ ಒಂಜಿ ಕೈ ಕೊಡು ಇಂತ ನಿಕಲ ಕುತೂಹಲಕಾರಿ ಗುಹೆ ತುಲ ಬ್ರಿಟಿಷರನ ಕಾಲದ ಗೋವಾ ಎಕ್ಸ್ಪ್ಲೋರ್ ಅಲ್ವಾ? ಬನ್ನಿ ಗೋವೆ ಗೋವಾ ಎಕ್ಸ್ಪ್ಲೋರ್ ಮಾಡ್ತಾರಲ್ಲ. ತೂ ನಂದ ತುಲೆ ಗೋವೆ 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 ಭಯಂಕರ ಗೋವೆ ಮಾರ ಬ್ರಿಟಿಷರ್ನ ಅವೆಂಡು ಬೇ ಈ ಸೈಡ್ ಅದು ಬಲ್ಲ ಆ ಸೈಡ್ ಆ ಸೈಡ್ ಬಾವಲಿ ಮಾತಾಡು. ಗುಹೆ ಮಾತ್ರ ಗುಹೆನೇ ಮಾರ ಬಾತಿತಿ ಗುಹೆ ಒಳಗಿನ ಪರಮಾತ್ಮ ದೊಡ್ಡ ಚಾಕ್ಲೇಟ್ ತಂದು ಸಿನಿಮ್ಯಾಟಿಕ್ ಎಲ್ಲಿ ಇದು ಓಡೋಲೆ ಲೈಟ್ वाटल्या साव लाईट वाटल्या चाले ओ लाईट वाटल्या ನೇ ಮೂಲಿಯರ ಮಾಹಿತಿ ಅಲ್ಲ ಎಲಿ ಬೋಂಡಿ ಅನ್ನ ಬಾಂಬೆ ಲೈಟ್ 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 ಎಲ್ಲಿ ಫಸ್ಟ್ ಯಾರು ಫಸ್ಟ್ ತೋಡಿ ಓಡಿ ಬೋಂಡಿ ಇದೆ ಕೆಂಪುದ ಬಾಲಿದೆ ಕೆಂಪುದ ಬಾಲಿ ಲೈಟ್ ಬಾಯಿಲೆ ಓ ಕೆಂಪುದ ಬಾಲಿ ಅಂಚಿ ಪೋಲಿಯದ ಈ ಬಾವಲಿ ಹಿಕ್ಕು ನಂಚಿ ಪೋಲೆ ಹೆಂಗೆ ಹೋದಾರಪ್ಪ ಹೌದಾ ಬ್ರಹ್ಮಾಂಡ ಉಂಟು ಗುಹೆತ ಯಾವಾಗ ಗೊತ್ತಾದ ಏಕಾಂಗಿ ಬಾವಲಿ ಏಕಾಂಗಿ ಬಾವಲಿ ತುಳು ಸಿಂಗರ್ ಫಾರೆವರ್ ಎಲನ್ ಬಾಯ್ ಬಾವಲಿ ಹೋಗ್ಬಿಟ್ಟ ಬಾವಲಿ ಹೋಗ್ಬಿಟ್ಟ ಒಂದು ಲಾಸ್ಟ್ ಟೈಮ್ ಬಾಯ್ ಈಗ ದಾದ ಲಾಸ್ಟಿಗೆ ವಂಚಿ ಲಾಸ್ಟಿಗೆ ಯಾರೇ ಕೊಂಚ ನಮಸ್ಕಾರ ನಮಸ್ಕಾರ ಬಿದ್ದಾಡ ನಾನು ಗುಹೆ ಮಾತ್ರ ತೂತು ನಿಗಲೆ ಭಾರಿ ಖುಷಿ ಆದವು ನಾನು ಎಂಕುಲು ಎಂಕುಲು ಬರ್ತಾ ನಿಕ್ಕುಲು ಮೀನಿ ಬರಲೇ ಹೋಗ್ತೀನಿ ಅಂತೆಲ್ಲ ಭಾರಿ ಅದೇ ಹೆಜ್ಜೆ ಗುರುತುಗಳು ತುಂಬುದ ತಾರ ಅಂತ ಬ್ರಿಟಿಷರನ ಕಾಲದ ತಾರ ಅತ್ತೆ ಅತ್ತೆ ನೆಕ್ಕೆ ಇತ್ತು ಮಾರ ನೇತ್ರ ನೇತ್ರ ಇಲ್ಲ ನೀರು ತುಲಂದ ನೀರು ಜನ ಎಲ್ಲ ಹಾಲಿವುಡ್ ರೇಂಜ್ ಫೈಟ್ ಸೀನ್ ತುಲ ಉಲು ಈ ಬಾವಲಿಗೆ ಪುರಿಕುಲಿ ಪುರಿಕುಲ್ನ ವಾಸಸ್ಥಾನ ಒಂದು ಅಂಚಿಪುರ ದಮಕರವಲ್ಲಿ ಮುಕುಲ್ದ ದಮ ತಿಂದು ಹೋಗಿದ್ರೆ ಹುಲಿ ಎನಿಗೆ ದುಂಬಲೆ ಏರಿಗೆ ಬ್ಯಾಟ್ರಿ ಬಾರ್ದೆ ಮಾರೆ ಒಂಜಿ ಬ್ಯಾಟ್ರಿ ಬಾಡ ಹೋದಲ್ಲ ಎಡ್ದಾಲ ತೋಜಾರ್ಲ ನೆಟ್ ಗಾಡಿ ಹೋಗ್ಪುಂಡು ಝುಂಕ್ ಬಂದ್ಬಿಡು ಅವರ ತುಳಿದೆ ಬಾರ್ ಬಂದಲ್ಲ ಅಲ್ಲ ಮಂಡಿ ಬುರ್ರೆ ಕಾಪು ಮಾರೆ ಪೋಯ್ ಮಾರಂಜಿ ಅಮ್ಮ ಬಗ್ಗು ಬಗ್ಗು ಬಗ್ಗುದು ದೊಡ್ಡ ಲೆಕ್ಕಾತಿ ಅವೇ ನಿಕುಲು ಒಲಿಂಪಿಕ್ಸ್ ಹರ್ಡಲ್ಸ್ ಬಂದು ಕೇಂದ್ರ ಅಂಚೆನೆಂದು ಲಾಗ್ಯನ್ ಲಾಗ್ಯಂ ಬೋರೆ ನೆತ್ತಲೆ ಪ್ರಾಕ್ಟೀಸ್ ಮಾಡ್ತಾನೆ ಪರ್ಫೆಕ್ಟ್ ಅಲ್ಲೇ ಬಾವಲಿ ತುಲೆ ಬಾವಲಿ ಅಟ್ಯಾಕ್ ಮಾಡ್ತಂದ ನೀ ತೂ ಈ ಬಾವಲಿದ ಆ್ಯಕ್ಟಿಂಗ್ ಮಾಡ್ತದ ಈಗ ಬೆಚ್ಚ ಅಲ್ಲೇ ಆ ಪಬ್ಜಿದ ಸಪ್ರೆಸರ್ ಬುರ್ದಿನಿ ಮೂಲು ಅಲ್ಲ ಮೂಲು ಸೌಂಡೇ ಬರ್ಪುಜಿ ಅಲ್ಲ ಮೂಲು ಮೆಡಿಕಿಟ್ಟು ಪೂರ ಒಂದು ಜ್ಯೂಸು ಪೂರ ಮೂಲೆ ಉಂಟು ಆ ಪೇನ್ ಕಿಲ್ಲರ್ ಅಲ್ಲ ಮೂಲು ರಾಶಿ ಬುರ್ದಿನಿ ಎಪ್ಪುಲ್ ಬರ್ಪಿಂಗ್ ಅಂದ್ಯಾ ಮಾತ ಬಿನ್ನೇರು ಪೂರ ಅವರು ಎಕ್ಸಿಟ್ ಆವಂದಿಲ್ಲ ಅಂಕುಲ್ ಜಪ್ಪನ ಜಾಗ್ರತೆ ಇದೇ ಮಟ್ಟ ಸೇಪುಡು ಬತ್ತಾರು ಜಾಗ್ರತೆ ಅಮ್ಮ ಪೋಂಡು ನಾನು ಇಲ್ಲಿ ಕೆಳಗೆ ಅಂಡರ್ ಶಾಟ್ ಅಂಡರ್ ಶಾಟ್ ಇಟ್ಟೆ ಎನ್ನ ಅಡಿಟ್ ಕ್ಯಾಮರಾ ಪಕ್ಕದ ಜಾಗ್ರತೆ ಹೆಚ್ಚಿನ ಗುವೆ ಮಾರ ಶುಭ ಎಸ್ ಎಸ್ ಫೈನಲಿ ಎಂಕ್ಲು ಫೈನಲಿ ಎಂಕ್ಲು ಗುವೆ ಇಂಚಾರ ಫೈನಲಿ ಗುವೆದ ಮಿತ್ತು ಬೋದು ಹೋಯ್ತು ಗುವೆ ದುಲಾಯಿ ಬೋದು ಹೋಯ್ತು ಮಾತ ಗುವೆ ತಿರುಪುರಿಂದ ಎನ್ನೋದು ಕೆಲವೊಂದು ಗುವೆಲು ಮಿತ್ತುಲು ಮೀನು ಪತ್ತೊಂದುಲ್ಲೇರು ಅದಮ್ಮ ಪಾವಂಜೆ ಸಂಕ ಆಯ್ತು ಅಡಿ ಟೆಪ್ ನೀ ಗುವೆ ಒಂದು ಏಕೆ ಜಂಜಿ ಮಾಡ್ತೀನಿ ಅದೇ ಪೂರ ಸೈಡ್ ಒಂದು ನಂಚಿ ಬಂಡಲ್ಲ ಇನ್ನಿತ ಲಾಗ್ ಇಡಕ್ಕೆ ಮುಗಿತಂದಿಲ್ಲ ಇದು ನಮ್ಮ ಪಾವಂಜೆ ಸಂಕ ಆಯ್ತು ಅಂಜಿ ಗುವೆ ಉಂಟು ಎಂಕ್ಲೆ ಮಾಹಿತಿ ದಿಕ್ಕಲು ಅಂಚೆ ಸಡನ್ ಬತ್ತ ಬೇತ ಕಾರ್ಯದ ಮಿತ್ತ ಬತ್ತಿತ್ತ ಅವು ಗ್ಯಾಪ್ ಒಂಜಿ ರಪ್ಪ ಬತ್ತ ಎಸ್ ಇಲ್ಲ ನಮ್ಮ ಪ್ರೇಮ ನಿಂಕ್ಲೆ ಬೆಗಾರುಂಡು ನಿಕ್ಲಂಜಿ ಲೈಕ್ ಕೊರ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಲಿ ಶೇರ್ ಮಾಡಿ ಎಸ್ ಬಾಯ್ ಬಾಯ್.